ಯಾನ್ ಸೂಪರ್ ಸ್ಟಾರ್ ಈಗ ಮಾತೆಲ್ಲ ಸೂಪರ್ ಸ್ಟಾರ್ ನಕ್ಲಿಟ್ಟು ದೇವನಾಗ ಸ್ಕ್ರಿಪ್ಟ್ ಅದು ಸ್ಟ್ರಾಂಗ್ ಉಪ್ಪನಾಗ ಒಂಜಿ ಆ್ಯಕ್ಟರ್ಗೆ ಒಂಜಿ ಕಲಾವಿದಾಗ ಪರ್ಫಾರ್ಮ್ ಮಲ್ಪುನ ಚಾನ್ಸಸ್ ತಿಕ್ಕೊಂಡು ನೆಟ್ ಅವು ಹಿಂಗೆ ಚಾನ್ಸ್ ತಿಕ್ಕೊಂಡು ಜನಕಲ್ನ ಪರಿವರ್ತನೆಗೆ ಜನಕಲ್ನ ಮನಸ್ಸದ ಒಂಜಿ ಭಾವನೆಗೆ ಒಂಜಿ ಮುಟ್ಟುನಂಜಿನ ಸಿನಿಮಾಲು ಮತ್ತು ತಯಾರಾಪನ ಬಂಪನೆಗೆ ದಯಸೆಟ್ಟು ರಿಸ್ಕ್ ದೆ ತಂದು ಆ ಸೆಟ್ಟು ರಿಸ್ಕ್ ದೆ ತಂದು ಈ ಸಿನಿಮಾನು ಮಂದಿರ ಎಸ್ ನಮ್ಮೊಟ್ಟಿಗೆ ನವೀನನ್ನೇ ಭೋಜನೆಲ್ಲೈನಿ ಬಾಂಬೆಡ್ ಒಂಜಿ VVIP ನಗರೊಟ್ಟಿಗೆ ಶೋ ತುಯ್ಯರು ನಮ್ಮೊಟ್ಟಿಗೆ ದಯಣ್ಣೆಲ್ಲರು ಹರೀಶ್ ಅಣ್ಣೆಲ್ಲರು ನವೀನಣ್ಣ ಇರ್ನ ಎಕ್ಸ್ಪೀರಿಯನ್ಸ್ ಎಂಚಾಂಡ್ ಫಸ್ಟ್ ಇತ್ತ ಒಂಜಿ ನಮ್ಮ ಈ ಫಿಲ್ಮ್ ಆಯ್ನ ಹಿಡಿದು ಬೊಕ್ಕ ಫಸ್ಟ್ ಶೋ ಒಂದು ಪಬ್ಲಿಕ್ ಒಟ್ಟಿಗೆ ತುಯ್ಯರು VVIP ನಗಲು ಭಾರಿ ಖುಷಿ ಅಂದ ದಯಪನ್ನಾಗ ಯಾನ್ ಅವೇತು ಸಿನಿಮಾಲು ಮಂತೆ ಬೇತೆ ಬೇತೆ ಪೇಟ ಅಂದ ಪಂಡ ಎಂಗಲ್ನ ತುಳು ಸಿನಿಮಾ ಎಂಜಿನ ಒಪ್ಪುಂಡು ಬನ್ನಾಗ ಒಂಜಿ ಹಾಸ್ಯಾಸ್ಪದವಾದ ಒಂಜಿ ಕಾಮಿಡಿನ ಕೊರ್ಪೋನ್ ಅಂಚಿನ ಸಿನಿಮಾ ಇಂದು ಎಂಚೊಂಡು ಬನ್ನಾಗ ಒಂಜಿ ಥ್ರಿಲ್ಲಿಂಗ್ ಸಬ್ಜೆಕ್ಟ್ ಪತ್ತೊಂದು ದಯಾ ಸಾರ್ ಬಕ್ಕ ಎಂಕಲ್ನ ಹರೀಶ್ ಜಿ ಭಾರಿ ಶೋಕದ ಒಂಜಿ ಕಾನ್ಸೆಪ್ಟ್ ಮಂತೀರಿ ನೇನು ನಿಕಲ ಸಿನಿಮಾ ಫಸ್ಟ್ ಒಂತೆ ಪೋಪುನ ಹಿಡಿದು ಬೊಕ್ಕ ನಿಕಲು ಇಂಟ್ರೋಲ್ ಒಂಜಿ ಸಿನಿಮಾ ಉಂತದ್ದು ಇಂಟ್ರೋಲ್ ಹೊಡೆದಕ್ಕೆ ಒಂಜಿ ಸಿನಿಮಾನು ಭಾರಿ ಬ್ಯೂಟಿಫುಲ್ ಕೊನತೀರಿ ಆ್ಯಕ್ಟಿಂಗ್ ಅವಾರ್ಡು ಎಮೋಷನಲ್ ಅವಾರ್ಡು ಬ್ಯೂಟಿಫುಲ್ ಆತನು ತೂಳೆ ದಯಪನ್ನಾಗ ಒಂಜೊಂಜಿ ಹೊಸ ಹೊಸ ಪ್ಯಾಟರ್ನ್ ಹೊಸ ಹೊಸ ಸಿನಿಮಾಲು ಬತ್ತಂದಾಂಡ ಜನಕಲ್ನ ಪರಿವರ್ತನೆಗೆ ಜನಕಲ್ನ ಮನಸ್ಸದ ಒಂಜಿ ಭಾವನೆಗೆ ಒಂಜಿ ಮುಟ್ಟುನಂಜಿನ ಸಿನಿಮಾಲು ಮತ್ತು ತಯಾರಾಪನ ಬಂಪನೆಗೆ ದಯಸೆಟ್ಟು ರಿಸ್ಕ್ ದೆ ತಂದು ಆ ಸೆಟ್ಟು ರಿಸ್ಕ್ ದೆ ತಂದು ಈ ಸಿನಿಮಾನು ಮಂದಿರ ಎಂಗಲ ರಾಮ್ ಶೆಟ್ಟರ್ನ ಆನಂದ್ ಫಿಲ್ಮ್ಸ್ ಬ್ಯಾನರ್ಡ್ ಭಾರಿ ಶೋಕು ಮೂಡ್ ಬೈದನ್ ಈ ಸಿನಿಮಾಗೆ ಸಪೋರ್ಟ್ ಮಲ್ಪಲೆ ಸಪೋರ್ಟ್ ಮಂತೇಡ ನನ್ನ ತಕಲು ಬೇತೆ ಬೇತೆ ಪ್ಯಾಟರ್ನ್ದ ಸಿನಿಮಾನು ಕನೆಯರ ನಮ್ಮ ತುಳು ಚಿತ್ರರಂಗಗ ತುಳು ಜನಕಲಿಗೆ ಮುಟ್ಟಾಯರ ಪ್ರಯತ್ನ ಬರ್ಪೇರು ಈ ಸಿನಿಮಾಗೂ ಸಪೋರ್ಟ್ ಮಲ್ಪಲೆ ದಯಮಲ್ತದ ಥಿಯೇಟರ್ ಬತ್ತುಲೆ ನಿಕಲು ಎಲ್ಲ OTT ಬರ್ಪುಂಡು ಐಟು ಬರ್ಪುಂಡು ನೆಟ್ ಬರ್ಪುಂಡು ದಯಮಂತದ ಕಾಪುಚ್ಚು ದಯಮಣ್ಣಗ ಪ್ರೊಡ್ಯೂಸರ್ ನಕ್ಲಿಗೆ ನೆಟ್ ಖರ್ಚುಂಡು ಪ್ರೊಡ್ಯೂಸರ್ ನಕ್ಲಿ ನೆತ್ತ ಕಾಸು ದಿಕ್ಕುಜಿ ಅಕಲು ಕಾಸು ದಿಕ್ಕೊಡೊಂದು ಬನ್ಪುಣ ಸಿನಿಮಾ ಮಂತಿನ ಹತ್ತೊಂದು ದಯಪಣ್ಣ ಇಂಚಿನ ಸಿನಿಮಾಲ್ಲ ನಂಗೆ ತುಳುಟು ಮಲ್ಪೇರ ಹಾಕೊಂಡು ಐನು ಜನಕ್ಕಳು ದೆತ್ತೋನು ಬನ್ಪುಣ ಉದ್ದೇಶೋಡಿ ಸಿನಿಮಾನು ಮಂದಿರು ನೆಕ್ ಸಪೋರ್ಟ್ ಮಲ್ಪಲೆ ಭಾರಿ ಶೋಕ ಆತನು ಮಾತೆಲ್ಲ ಆ್ಯಕ್ಟಿಂಗ್ ಎಡ್ಡೆ ಮಲ್ದಿರು ನಮಸ್ಕಾರ ಇತ್ತೆ ದಯಣ್ಣೆ ನಮ್ಮ ಊರ್ದಾರೆ ಅರ್ನ ಲಾಸ್ಟ್ ಟೈಮ್ ಒಂಜಿ ಇಂಟರ್ವ್ಯೂವೇ ಬಾರಿ ವೈರಲ್ ಅಂಡ್ ಓ ಮೇರ್ನ ತುಳುತಾರ ಮೇರೆಗೆ ತುಳು ಗೊತ್ತುಂಡ ಬಂದ್ ಫಸ್ಟ್ ಅಟೆಂಪ್ಟ್ ಆಸ್ ಅ ಹೀರೋ ಅದು ಮಂದಿರ ಎಂಚ ಹಿರಿಯ ಪರ್ಸನಲ್ ಆಡಿಯನ್ಸ್ ಅದು ಎಂಚ ದಯ ಸೆಟ್ರನ ಯಾನ್ ಅಭಿಮಾನಿ ದಯಪನ್ನ ಕರೆಡಿದೆ ಅನ್ ಹಿರಿಯರೇ ಆದುಪ್ಪು ಬಟ್ ಅರ್ನ CID ಸೀರಿಯಲ್ ಇತ್ತೆ ಬಣ್ಣಗೆ ಇತ್ತೆ ಸೋಷಿಯಲ್ ಮೀಡಿಯಾ ಬತ್ತದು ಬೇತೆ ಬೇತೆ ಪೂರ ಬೇತೆ ಬೇತೆ ಬರೋದುಂಡು CID ಸೀರಿಯಲ್ ನಿಂಕುಲು ಭೂತ ಬುಡ್ದು ತೂತಿನಕುಲು ಆಯ್ತೊಂಜಿ ಪರ್ಫಾರ್ಮೆನ್ಸ್ ಆಯ್ತು ಶಾರ್ಟ್ಸ್ ಮಾತ ಅಂಚಿನೊಂಜಿ ಮಲ್ಲ ಮಟ್ಟದೊಂಜಿ ಕಲಾವಿದೆ ತುಳುಕುಲ ಬತ್ತದೊಂಜಿ ನಂಗೆ ತುಳಿದ ಎಂಗಲ್ಲ ಕಲಾವಿದರನೊಟ್ಟಿಗೆ ಒಂಜಿ ಕೂಡ್ದೊಂಜಿ ಸಿನಿಮಾ ಮಂದಿರ ಬಂದಾಗ ಎಂಗೆ ಮಸ್ತ್ ಖುಷಿ ದಯಪಂಡ ವಾಸೆಟ್ರಲ್ಲ ಆರು ಎಂಗಲ ಬಾಂಬೆಡ್ ಸಿನಿಮೋಡು ಎಂಗಲ ನಾಟಕ ರಂಗಗೂ ಮಸ್ತ್ ಸಪೋರ್ಟ್ ಮಲ್ತಿದ್ದೀನಿ ಆರು ಎಂಗಲ್ ವಾಸ್ ಜೀವನ್ ಪುನರೇನು ಎಂಗ್ಲೆ ಮಸ್ತ್ ತಾಂಕದಿರ್ದೆ ಅನ್ನ ಅಂಚದು ಪುನಗ ಅರ್ನ ಒಂಜಿ ಸಿನಿಮೋಡು ಎಂಗ್ಲೆಲ್ಲ ಒಂಜಿ ಭಾಗ್ಯ ದಿಕ್ಕದಿಂದ ಒಂಜಿ ಖುಷಿ ಆಪುಂಡು ದಯಪನ್ನಗಂದು ಎಂಗಲ್ನ ತುಳುತ್ತ ಒಂಜಿ ಆಸ್ತಿ ಅಕುಲ್ ಒಂಜಿ ತುಳುಕು ಬತ್ತದು ಆತ್ ಬಿಸಿ ಪುನಗಲ್ ಎಂಗ್ಲಿಗೆ ಒಂಜಿ ಮಂತದ್ದು ಸಿನಿಮಾ ಮಂದಿರ ತಂದು ಸಂತೋಷ ಎಂಗೆ ಪಾತ್ರ ಒಂದಿ ದಯಪನ್ನಗ ಅಕಲ್ನೊಟ್ಟಿಗೆ ಎಂಕುಲು ಮಲ್ತೊಂದುಲ್ಲ ಆತದ್ದು ಎಂಕಲೊಂಜಿ ಎಲ್ಲಿಯ ನೆತ್ತ ಒಂಜಿ ರಂಗಭೂಮಿ ಅಕಲ್ನ ಮಲ್ಲ ಬಿಡ್ತದ ರಂಗಭೂಮಿ ಅಕುಲು ಎಂಕಲ್ನಡೆ ಬರ್ಪೇರು ಅಪ್ಪೆ ಭಾಷೆದ ಮಿತ್ತು ಮೋಕಿದ್ದು ಒಂಜಿ ಸಿನಿಮಾ ಮಂದಿರ ಅಂತ ಮಲ್ಪುಣ ಮಲ್ಲ ಖುಷಿದ ವಿಷಯ ದಾನ್ ಬರ್ಬೋಜಾರ ಯಾನ್ ಸೂಪರ್ ಸ್ಟಾರ್ ಈಗ ಮಾತೆಲ್ಲ ಸೂಪರ್ ಸ್ಟಾರ್ ನಕ್ಲಿಟ್ಟು ದೇವನಾಗ ಸೂಪರ್ ಸ್ಟಾರ್ನೊಟ್ಟಿಗೆ ಸೂಪರ್ ಸ್ಟಾರ್ ಮಂತಾರೆ ದೇವನಾಗ ಮಾತ ಕಲಾವಿದಿರಲ್ಲ ದೇಣ್ಣನ ಪತ್ತಿ ಅದ್ಭುತమైన ಅಭಿನಯ ಎಂಕುಲು ಅರ್ನ ಬಗ್ಗೆ ಪನೀರಜ್ಜಿ ದೇವನಾಗ ಆ ನಿಜವಲ್ಲ ಸೂಪರ್ ಸ್ಟಾರೇ ಐತ ಬಗ್ಗೆ ಪನೀರಡ್ಡಿ ಪಾತ್ರಜ್ಜಿ ಹರೀಶ್ ಅಣ್ಣ ಅಂತ ಹಿರಿಯ ಕಲಾವಿದರು ఒక సాయి బళ్ళలు మస్తు అద్భుతವಾದ ಅಭಿನಯ ಮಸ್ತ್ ನ್ಯಾಚುರಲ್ ಆದ ಮಂದಿರಿ ఒక ಆನೆ ಇದ ಹೀರೋಯಿನ್ ಪಾರ್ಟ್ನರ್ ತುಳುಟು ಭಾಷೆ ಕಲ್ತಿದ್ದ ಆತ ಪೊರ್ಲು ಪಾತ್ರ ಬಂದ ಗ್ರೇಟ್ ಐದು ಬುಕ್ಕ ನಮ್ಮ ಕಾಂತಾರದ ಮೀರ ಅಕ್ಕ ಅಭಿನಯ ಲಾಯ್ಕ್ ಮಲ್ತೀರ ಅಡ್ಡಿ ಜೋಕುಲ ಲಾಯ್ಕ್ ಮಲ್ದ ಐತೆ ಒಟ್ಟಿಗೆ ಎಂಕ್ಲೆಲ್ಲ ಹೊರಸ್ತೊಟ್ಟಿಗೆ ಒಂಚೂರು ಉಪ್ಪಾಡು ಎಂಕ್ಲು ಪಾರ್ದ ಕಾಮಿಡಿ ಒಂಚೂರು ಉಪ್ಪಾಡು ಒಂಚೂರು ಪಾರ್ದ ಆಂಡ ಇಂಟ್ರೋಲ್ ಮುಟ್ಟಲ್ಲ ಓಕೆ ಇಂಟ್ರೋಲ್ದು ಬೊಕ್ಕದ ಇಂಟ್ರೆಸ್ಟಿಂಗ್ ಬೇತೆ ಯಾಪಂದ ಇಡೀ ಫಿಲ್ಮು ಇಂಟ್ರೋಲ್ದು ಬೊಕ್ಕ ಇಡೀ ಕುಲ್ಲದು ಅಂಚಿ ತೆರಡು ಪೂಜಿ ಮೊಬೈಲ್ ತೆರಡು ಪೂಜಿ ಇಡೀ ಸ್ಕ್ರೀನ್ ಎತ್ತುವುದು ಅಂಚು ತಟಸ್ಥ ಅದು ಯಾಪಂದ ಅಡ್ಡಿ ಜಂತಲ್ಲ ಅಭಿನಯ ಇಂಟ್ರೋಲ್ದು ಬೊಕ್ಕದ ಒಂದು ಮಸ್ತ್ ಅದ್ಭುತವಾದ ಮನಪೂರ್ವಕವಾದಿತ್ತು ಅಂಚದು ಇಂಚಿನ ಫಿಲ್ಮುಡು ಅವಕಾಶ ಕೊರನೆ ಕಣ್ಣ ನಿಕ್ಲೇರ ಥ್ಯಾಂಕ್ಸ್ ಪನ್ನಂದಿಲ್ಲ ಅಂತ ರಾಮ್ ಶೆಟ್ಟಿ ಅರ್ನ ಪ್ರೊಡ್ಯೂಸ್ ಮಾಡ್ತಿರ ಚಿತ್ರ ಕ್ಯಾಮರಾಮ್ಯಾನ್ ಎಂಗಲ್ನ ಕೋಟಿ ಸಂತೋಷ್ ಶೆಟ್ಟಿ ನಿರ್ದೇಶನ ಮ್ಯೂಸಿಕ್ ಡೈರೆಕ್ಟರ್ ಎಡಿಟಿಂಗ್ ಭಾರಿ ಶೋಕ ಪೂರ ವರ್ಕ್ ಮಸ್ತ್ ಲಾಯ್ಕ್ ಮಾಡಿದ್ದೀರಿ ರಾಮ್ ಶೆಟ್ಟರ ಬಗ್ಗೆ ಪನಿಯರಜಿ ಹಿರಿಯ
ಅದ್ಭುತವಾದ ಕಲಾವಿದರು ಡೈರೆಕ್ಟರ್ ನಿರ್ದೇಶಕಿ ಫೈಟ್ ಮಾಸ್ಟರ್ ಅರ್ನ ಅಕ್ಲಂಚಿನ ಬೇಸಿಕ್ ಫೌಂಡೇಶನ್ ಎಂಕುಲಿತ್ತೆ ನಲ್ತೊಂದಿಲ್ಲ ಅಂಚಿನ ಹಿರಿಯ ಕಲಾವಿದರೊಟ್ಟಿಗೆ ಮಲ್ಪನ ಅಂಚಿನ ಭಾಗ್ಯ ಇಂಗ್ಲಿಲ್ಲ ತಿಕೊಂಡು ಖುಷಿ ವಿಷಯ ಮಾತಿರ್ಲ ಸರ್ವಧರ್ಮದ ಅಭಿಮಾನಿ ದೇವರನಕ್ಕೂ ಮಾತಿರ್ಲ ಬರ್ತದೆ ಈ ಪಿಕ್ಚರ್ನ ಖಂಡಿತವಾದ ತುಳಿ ಮಸ್ತ್ ಖುಷಿ ಆಪನು ನಿಖಲ ಆಶೀರ್ವಾದ ಪಲಪಡೆ ನಮಸ್ಕಾರ ನವೀನಣ್ಣ ಐತೆ ತುಳುಟು ಕಾಮಿಡಿ ಸಿನಿಮಾಲು ಬರೋದಿಲ್ಲ ಬಟ್ ಒಂಜಾತ್ ಆಡಿಯನ್ಸ್ ದಾದ ಬಂದಿಲ್ಲ ಕತೆಗೆ ಜಾಸ್ತಿ ಮಹತ್ವ ಕೋರ್ಲಿ ಅಂತ ಈ ಸಿನಿಮಾ ಸ್ವಲ್ಪ % ಕತೆ ಉಂಡು ಓಲ್ ಬೋರ್ಡ್ ಅವಳು ಮಾತ್ರ ಕಾಮಿಡಿ ಐತ ಬಗ್ಗೆ ದಾದ ಅಂದರೆ ಜನಕ್ಕೂ ಕೆಲವರು ಪನ್ಪೇರು ಅವು ಅಂಚ ಮಲ್ಪೋಡು ಅಂಚ ಮಲ್ಪುನಕ್ಕೂ ಮಸ್ತ್ ಜನ ಉಳ್ಳೇರು ಮಲ್ಪುನಕ್ಲೆ ನಿಕುಲ್ ತೂವಡೇನು ತೂದ ಅಂಚಿನ ಸಿನಿಮಾಲಿಗೆ ಮಾತ್ರ ಸಪೋರ್ಟ್ ಮಲ್ಪೋಡು ಪ್ರಯತ್ನ ಗೆಂದೋಡು ಅವನ್ನಾಗ ಅವು ಸುಲಭಜ್ಜಿ ಆ ರಿಸ್ಕ್ ನಕುಲು ದೆತೊಂದೇರು ಆ ರಿಸ್ಕ್ಗೆ ನಿಕುಲ್ ಸಪೋರ್ಟ್ ಮಾಡ್ತಾರೆ ಅಂದ ನನ್ನ ಸಿನಿಮಾಕುಲು ಕುರುವೇರ ತಯಾರು ದೇವನಾಗ ಅಕಲ್ನ ಮೈಂಡೇ ಬೇತೆ ಟೈಪುದ ಅಕಲು ತುಳುವೇರ ಆನಂದ ಆಡಲ್ಲ ಅಕಲ್ನ ಪ್ಯಾಟರ್ನ್ ಹಿಂದಿ ಪ್ಯಾಟರ್ನ್ ಬೊಕ್ಕ ಆಯ್ತಂತೆ ನಾಲೆಜ್ ಇತ್ತಿನ ಪ್ಯಾಟರ್ನ್ ಅಂಚದು ಪುನಗ ಅಕ್ಲೆಡ್ದೊಂದು ಪರಿವರ್ತನೆ ಆವಡನೆ ಅನ್ನೊಂದು ಆಸೆ ಆಯ್ತು ಇತ್ತೆ ಭೋಜಣ್ಣ ಇರಿಗೆ ನವರಸ ರಾಜೆ ಬಂದು ಟೈಟಲ್ ಕೊಡ್ತೀರಿ ಈ ಸಿನಿಮಾಡ್ ಒಂಜಿ ವಿಷಯ ಮೆನ್ಷನ್ ಆಪುಂಡು ದಯಣ್ಣನ ಉಲೈ ಉಪುನಂಚಿನ ನವರಸ ಬಿದೇ ಬರ್ಪಿನಿ ದೌಲಾರು ಪೊಣ್ಣಲ್ಲ ಕಲ ಮನ್ಪೇರು ಶೇಲೆಲ್ಲ ಕಟ್ಟುವೇರು ಆಕ್ಷನ್ಲ ಮಂದಿರು ಆಯ್ತು ರಡ್ಜಲ್ ಎಮೋಷನಲ್ ಮಂದಿರು ಭಾರಿ ಬ್ಯೂಟಿಫುಲ್ ಒಂಜಿ ಬಾಲ್ಯದ ಪಂದ್ರಜಿ ಸಸ್ಪೆನ್ಸ್ ಎಂಗಲ್ ಅನ್ನೆ ಬತ್ತೀರಿ ಹಿರಿಯ ಅನ್ನೆ ಡೈರೆಕ್ಟರ್ ಬತ್ತೀರಿ ಸಂತೋಷ್ ಡೈರೆಕ್ಟರ್ CID ಪೂರ ಸೀರಿಯಲ್ ಮಲ್ತಿನಾರು ಬೊಕ್ಕ ಕ್ಯಾಮರಾಮ್ಯಾನ್ ಪಿರಾವಡಿಲ್ಲ ನಾನು ಬಲಿ ಪೂಜಿರಿ ಎಂಗಲ್ನ ಪಿರಾವಡು ಅಲ್ಲಿ ಬತ್ತೀರಿ ಅಲ್ಲಿ ಒಂದು ಎಂಗಲ್ಲ ತುಳುಕು ಮುಗುಲು ಭಾರಿ ಮುಟ್ಟವನಕಲು ಅಂಜದ ಮುಗುಲಿಂಟು ನಮ್ಮ ಪ್ರೇಮ ಮುಡುಪುಡೆ ಅಪ್ಪಲ್ಲ ದಯಣ್ಣನ ಬಗ್ಗೆ ಬಂದಾಗ ನವರಸ ಅಂತ ಬಂಡಾರಿ ಐಟ್ ಯಾನು ಫಸ್ಟ್ ಶೂಟಿಂಗ್ ಆನಗನೆ ಆ ಸೀನ್ ಯಾನ ನಮಗೆ ಒಟ್ಟಿ ಕುಲ್ದುಪ್ಪ ಯಾರು ಯಾತ್ ತೆಲ್ತದೆ ಪನ್ನಾಗ ಹರಿಶಣ್ಣನ ಆ್ಯಕ್ಟಿಂಗ್ ಮೇಲೆ ತೋಚ್ಪ ಇರೋರು అయితే కామెడీలో ఉండు ఫీలింగ్స్లో ఉండు ఫైట్లో ఉండు ఎమోషన్లో ఉండు ಮಾತಲ್ಲ ನವರಸಾಲ ಉಂಡು ಅಂಚೆ ಅದು ಪುನಃ ತೇಣ್ಣ ಬಗ್ಗೆ ಪನಿಯರಜ್ಜಿ ಹರ್ಷಣ್ಣ ಬಗ್ಗೆ ಪನಿಯರಜ್ಜಿ ಅಂತ ಅಣ್ಣನ ಬಗ್ಗೆ ಇಂಕಲ ಮತ್ತು ಇವಾಗ ಈ ಬೊಂಬೈದ ಊರು ಬರ್ತದೆ ಈ ಪಿಕ್ಚರ್ ಇಂಕಲ ಪಾಲ್ದೆ ತೊಂಡ ಮಸ್ತ್ ಖುಷಿ మన ఊరులో రిలీజ్ ಆಪನ್ ಬೇಗ ತೂಲೆ ಆಶೀರ್ವಾದ ಕ್ಯಾಮರಾನ್ ಪೂರಲ್ಲಿ ಹರೀಶಣ್ಣ ನಮಗೆ ಮನ್ಪುನಿ ಬಂದಾಂಡ ಅರ್ನ ಒಂಜಿ ಕಾಮಿಡಿ ಒಂಜಿ ಸೀನ್ ಲೈಫ್ ಟೈಮ್ ಓ ಬಣ್ಣ ತೆಲಿಕೆದ ಬೋಲಿದ್ದ ಅರ್ನ ಸ್ಲೋ ಮೋಷನ್ ಅರ್ನ ಅಂಬಾಸಿಡರ್ ಗಾಡಿ ಸ್ಟಾರ್ಟ್ ಆವಂದಿನ ಆರು ಈತ್ ಫುಲ್ ಫ್ಲೆಜ್ಡ್ ಆಕ್ಟ್ ಮನ್ಪೇರೊಂದು ತುಳುವರಿಗೆ ಬಹುಶಃ ಗೊತ್ತಿಜ ಆರು ರಂಗಭೂಮಿದಾರ ಆದಿಪ್ಪೇರು ಬಟ್ ಸಿನಿಮಾ ರಂಗದ ವಿಷಯ ಥ್ರೂ ಔಟ್ ದ ಸಿನಿಮಾ ಒಲ್ಲೇರು ಅರ್ನ ಬಗ್ಗೆ ಸ್ಪೆಷಲ್ ಇದಲ್ಲ ಆರು ಎಂಕಲ್ ನೈಟ್ ಬೊಳ್ಳಿಡ್ ಒಂಜಿ ಬಾರಿ ವೈರಲ್ ಆತಿನ ಆ ಗಾಡಿ ಮೀ ತರ್ದು ತಾರೆ ಹಾಕದು ಪೊಗೆಲಕ್ಕದು ಅವು ಇಡೀ ಎಂಗಲ್ ಒಂಜಿ ಒಂದು ರೀಲ್ ಆತಿನ ಸ್ಟಾರ್ಟ್ ಆಗಿ ಐಡ್ದು ಸ್ಟಾರ್ಟ್ ಮಂತೀರಿ ಪಿಕ್ಚರ್ ಅಕುಲು ಎಡ್ಡೆ ಒಂಜಿ ಮಂಡೆ ಖರ್ಚು ಮಂತೀರಿ ದೇವರ್ನಾಗ ಆ್ಯಕ್ಟಿಂಗ್ದ ಆ ಕಾಮಿಡಿನ ಅಲ್ಪಡ್ದೆ ಸ್ಟಾರ್ಟ್ ಮಂತೀರಿ ಅವು ಪಾಪ ಹಿರಿಯಾರು ಎಂಗಳೊಟ್ಟಿಗೆ ಇತ್ತೆಲ್ಲ ಒಟ್ಟಿಗೆ ಉಳ್ಳೇರು ಎಂಗಳು ಮೆಗ್ಗೆ ಬಲ ಲೆಕ್ಕ ಅಂಚದ ಎಂಕ್ಲಿ ಮಸ್ತ್ ಖುಷಿ ಅವು ಬಕ್ಕ ಅಂದು ಎಂಗಲ್ ಅನ್ನೆ ಪೂರ ದುಮ್ಮಿ ರಿಸ್ಕ್ ತೊಂದಿನಾರು ಬದುಕೆರ ಬುಡ್ಲಿ ಎಳ್ದಿಂಚ ದಾರದ ಸೀರೆ ಎಳ್ದಿಂಚ ಅರ್ನ ಜೀವನ ಸಿನಿಮಾ ರಿಸ್ಕ್ ಉಂಡು ಆ ರಿಸ್ಕ್ದೊಟ್ಟಿಗೆ ರಸ್ಕ್ ತಿಂದಿಲಕ್ಕ ಎಂಕಲ್ನ ದಯಾನನಕುಲು ಬಕ್ಕ ಅಕ್ಕಲ್ನ ಟೀಮು ಅವಸನ್ನಕುಲು ಸೇಡ್ದು ಮಲ್ತೇರು ಅವು ಸಂತೋಷ ಎಂಕಲ್ ಜಾಸ್ತಿ ಮಾತಾಡ್ರೆ ಬೋಬುಜ ನೀವು ಸಿನಿಮಾ ಮಾತ್ರ ತೂದೇನು ಸಪೋರ್ಟ್ ಮಲ್ಪೋಡು ಥಿಯೇಟರ್ ಬತ್ತು ತೂಡು ತೂದಕ್ಲೇನಿಗೆ ಎಂದದು ಗೊರಡು ಅಕಲು ಜಿಂಜ ಎಕ್ಸ್ಪೆಕ್ಟ್ ಮಲ್ಪುಜಿರ್ ನೆತ್ತ ಎಂಕ್ಲಿಗೆ ಆತ ಲಾಭ ಓಡು ಈತ ಲಾಭ ಓಡು ಎಂಗಳು ಇಂಜಿನ ಸಿನಿಮಾ ಕೊಡ್ತಾ ಐನು ತೂಲೆ ಎಂಗಲ್ಲ ಖರ್ಚಿದ ಬತ್ತನೆ ಅವನು ನಾನು ಬರೋಣ ಅಪ್ಪೆ ಮಾಸದ ಮಿತ್ತ ಪ್ರೀತಿ ಆಗ್ಲಿ ನಿಕುಲೈನ್ ಅಕಲ ಆಸೆ ನೀಡೇರು ಶೌಡಾತಿ ಥ್ಯಾಂಕ್ ಯು ದಯ ಸರ್ ಎಂಚಾಂಡ್ ಇರೇಗ್ ಪರ್ಟಿಕ್ಯುಲರ್ ಅದು ಈತ್ ಜನ ಇರ್ನೊಂಜಿ ವೆಲ್ ವಿಷರ್ಸ್ ಆದಿಪ್ಪೋಡು ಇರ್ನೊಟ್ಟಿಗೆ ಬೆಂತಿನ ಕುಲ ಆದಿಪ್ಪೋಡು ಈ ತೋರ್ಸರ್ದು ಇರೇನು ತೂ ಅಂತೀರಿ ಬಹುಶಃ ಅಕ್ಲೇಗ್ಲ ಗೊತ್ತಿಪ್ಪೊಂದು CID ಇರ್ನ ರೋಲ್ ಒಂಜಿ ರೀತಿ ಮೂಲ ಇರ್ನ ಪೂರಾ ಪ್ಯಾಟರ್ನ್ ಇರ್ನ ಉಲೈಪುನ ಪೂರಾ ಆಕ್ಷನ್ಸ್ ಎಲ್ಲ ನೆಟ್ಟ ಇದೇ ಬೈತ ಐತ ಬಗ್ಗೆ ಸ್ಕ್ರಿಪ್ಟ್ ಅದು ಸ್ಟ್ರಾಂಗ್ ಉಪ್ಪನಾಗ ಒಂಜಿ ಆ್ಯಕ್ಟರ್ಗೆ ಒಂಜಿ ಕಲಾವಿದಾಗ ಪರ್ಫಾರ್ಮ್ ಮಲ್ಪುನ ಚಾನ್ಸಸ್ ತಿಕ್ಕೊಂಡು ನೆಟ್ ಅವು ಹಿಂಗೆ ಚಾನ್ಸ್ ತಿಕ್ಕೊಂಡು ಸ್ಕ್ರಿಪ್ಟ್ ಬಾರಿ ಸ್ಟ್ರಾಂಗ್ ಉಂಡು ಎಂಕಲ್ನ ಡೈರೆಕ್ಟರೇ ಸ್ಟೋರಿ ರೈಟರ್ ಬೊಕ ಸ್ಕ್ರೀನ್ ಪ್ಲೇ ಮಲ್ದಿನ ಅಂಕನ ಬೊಕ ಏಪ ಮುಟ್ಟ ಇರ್ನ ಆ್ಯಂಡ್ ಕಂಪ್ಲೀಟ್ ಟೀಮ್ ಎಡ್ಡೆಜಿಡ ಇರಿಗೆ ಹೆಚ್ಚ ಪರ್ಫಾರ್ಮ್ ಮಲ್ಪರೆ ಆಪುಜಿ ಎಂಕಲ್ನ ಒಟ್ಟುಡಿತ್ತಿನ ಪೂರ ಕಲಾಕಾರ ಏತ್ ಜನ ಉಲ್ಲೇರು ನಮ್ಮ ಹರೀಶ್ ಅನ್ನೆ ನವೀನ್ ಪಡೇಲ್ ಭೋಜರಾಜ್ ವಾಮಂಜೋರ್ ಸಾಯಿಬ್ ಅಲ್ಲಾಲ್ ಮಾನಸಿ ಅನ್ಷಾ ಈತ್ ಬ್ರಿಲ್ ಜೋಕುಲ ರಡ್ಡು ನಮ್ಮ ಮ್ಯಾಂಗ್ಳೂರ್ದ ಈತ್ ಶೋಕು ಕೆಲಸ ಮಲ್ದ
ನಮ್ಮ ಮಗಳನ್ನ ಕೆಲಸ ಮಾಡಿದೆ ನಾನು ಇತ್ತು ಬ್ಯೂಟಿಫುಲ್ ತೋ ಇಂಟ್ರಾಕ್ಷನ್ ಆ್ಯಕ್ಟಿಂಗ್ ಇಸ್ ಬೇಸಿಕಲಿ ನಮ್ಮ ಇಂಟ್ರಾಕ್ಷನ್ ಮಲ್ಪನ ತೋ ಪರ್ಫಾರ್ಮೆನ್ಸ್ ಮಲ್ಪನಾಗ ಎದುರು ನಂಗೆ ಅವು ತಿಕ್ಕನಾಗ ನಮ್ಮ ಆತ ಇಮೋಟ್ ಮಲ್ಪರೆ ಓಲ ಪರ್ಫಾರ್ಮೆನ್ಸ್ ಮಲ್ಪರೆ ನಂಗೆ ಹೆಲ್ಪ್ ತಿಕ್ಕೊಂಡು ಅವೇ ಐನಿ ನಮ್ಮ ದಾಲತ್ತೆ ನಮ್ಮ ಕೈಟ್ ದಾಲೇಜಿ ನಮ್ಮ ಖಾಲಿ ನಂಗೆ ಕೊನೆಯ ಕೆಲಸ ನಮ್ಮ ಮಲ್ಪರೆ ಪ್ರಯತ್ನ ಮಲ್ಪುವ ಆ ಪ್ರಯತ್ನಗೂ ಎನಾನ್ಸ್ ಮಲ್ಪನ ಕೆಲಸ ನಮ್ಮ ಬಾಕಿದ ಏತು ಬುರ ಸಹ ಕಲಾಕಾರರಲ್ಲಿ ರಾಗುಲ್ ಮಲ್ಪೇರು ತೋ ಆಗಲ್ಲೇ ಹೆಲ್ಪ್ ಪೂರ ಬೊಕ್ಕ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಭಾರಿ ಶೋಕ್ ಆತನ ಸಂಜಯ್ ವಾಂದ್ರೇಕರ್ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಭಾರಿ ಪೊರ್ಲುದ ಕೊಡ್ತೇರು ಮನೋಹರ್ VN ಮನೋಹರ್ ಮ್ಯೂಸಿಕ್ ಭಾರಿ ಇಟ್ಟು ಎಡಿಟ್ ಭಾರಿ ಇಡ್ಡದನ್ನು ಬೊಕ್ಕ ಮಾತಾಡಿ ಮಲ್ಲಪ್ಪನ ನಮ್ಮ ತುಳು ಸಿನಿಮಾ ತುಳು ಆಡಿಯನ್ಸ್ ಎಂಚಿನ ತೊಗೊಂದಿತ್ತಿಡ ಅವೇನು ನಮ್ಮ ಪ್ಯಾಟರ್ನ್ ಒಂಚೂರು ಚೇಂಜ್ ಮಲ್ಪೋಡು ಒಂಚೂರು ಮನಸ್ಸುಂಡು ಅದೇ ಒಂಚೂರು ನಮ್ಮ ಒಂದು ಲೆವೆಲ್ ಒಂಚೂರು ಮೆತ್ತಬೋಡು ಸ್ಟೋರಿ ವೈಸ್ ಕಥೆತ ಮೆತ್ತೆ ಕಾನ್ಸೆಪ್ಟ್ ವೈಸ್ ಸರ್ಪ್ರೈಸ್ ಎಲಿಮೆಂಟ್ ಫಿಲ್ಮ್ ತೂನಾಗ ನಮ್ಮ ಇಲ್ಲ ಪೋನಾಗ ನಮ್ಮ ಮಂಡ್ಯದ ಫಿಲ್ಮ್ ಉಪ್ಪೋಡು ಎಂಚಿನ ಫಿಲ್ಮ್ ತುಯ ಮಾರೆ ಅಂಚ ಒಂಜಿ ಪ್ರಯತ್ನ ಎತ್ತಂಡು ಅವು ಪ್ರಯತ್ನ ನೋಡಿತ ಏತು ಸಕ್ಸಸ್ಫುಲ್ ಅಪ್ಪ ನಮ್ಮ ಆಡಿಯನ್ಸ್ ಮೆತ್ತು ಬುಡ್ಕ ಆಯ್ನತ್ ಜನಗಳು ಥಿಯೇಟರ್ ಬರ್ತದೊಂದು ಫಿಲ್ಮ್ ತೂಲೆ ಎಂಕಲ್ನ ಒಂಜಿ ಆಸೆ ಎಂಕಲ್ನ ಫಿಲ್ಮ್ ಆಯ್ನಾತ್ ಜನಗಳು ತುಳು ಎರೆಗ್ ಬರ್ಪುಂಡ ತುಳು ಬತ್ತಿಜರಲ್ ಮಲ್ಲೆ ಸಬ್ ಟೈಟಲ್ಸ್ ಉಂಡು ತೂಲೆ ಫಿಲ್ಮ್ದ ಕಾನ್ಸೆಪ್ಟ್ ತೂಲೆ ಅಪ್ರಿಷಿಯೇಟ್ ಮಲ್ಪಲೆ ಎಡ್ಡೆತ್ತಿನ ಎಡ್ಡೆ ಬಲ್ಲೆ ಎಡ್ಡೆ ಐಜಿನ ನೇರ್ಲೆ ಕೋಯ್ ಟೆನ್ಷನ್ನೇ ಪನ ಫಿಲ್ಮ್ ಅಲ್ದ ಆಯ್ನ ಜನಗಳು ತೋಡಂದು ಎಂಕಲ್ಲಿ ಬಾರಿ ಆಸೆ ಉಂಡು ಅವೇ ಪ್ರಾರ್ಥನೆ ಅಲ್ಪನು.